ವೆಲ್ಕಮ್ ಟು ಮೈ ಒನ್ ಮೋರ್ ಟೆಂಪಲ್ ರನ್ ವ್ಲಾಗ್. ಸೊ ಫಸ್ಟ್ ಎಂಕಲ್ ಪೋಯಿನಿ ಬಪ್ಪನಾಡಿಗೆ ಸೀದಾ ಪೋಯಿನಿ ಹಲವು ಮಕ್ಕಳ ತಾಯಿ ಅವಾಯ್ಬಕ್ಕೆ ಎಂಕಲ್ ಬತ್ತೀನಿ ಆಣೆಗುಡ್ಡ ದೇವಸ್ಥಾನಗ ಮುಲ್ಪ ತೀರ್ಥ ಕುಡೊಂಜಿ ದೇವಸ್ಥಾನ ಉಂಡು ಅಲ್ಪ ಪೋದು ಕೈ ಮುಗಿದು ಮಿತ್ತು ಬತ್ತ ಅದೇಪನ ಎಂಕ್ಲೆಗ್ ತಿಂಡಿ ಇತ್ತುಂಡು ತಿಂಡಿ ಪೂರ ತಿಂಡಿ ಬೊಕ್ಕ ಎಂಕ್ಲೆ ಯಾನೊಂಜಿ ಬಚ್ಚಂಗಾಯಿಲ ತಿಂದೆ ಮಸ್ತ್ ಶೋಕ್ ಇತ್ತುಂಡು ಚೀಪೆ ಆದಿತ್ತುಂಡು ಅವು ಪೂರ ಅದು ಎಂಕಲ್ ಬತ್ತೀನಿ ಹಟ್ಟಿ ಅಂಗಡಿ ಮುಲ್ಪ ಕೈ ಮಾತ ಮುಗಿದು ಪೋಯಿನಿ ಬಪ್ಪನಾಡು ಏತ್ ರಶ್ ಇತ್ತನ್ ಪಂಡ ಫುಲ್ ರಶ್ ಮಸ್ತ್ ಜನ ಇತ್ತಾರೆ. ಸಾಧಾರಣ ಒಂಜರ ಗಂಟೆ ಲೈನ್ ಉಡುಂತದಿತ್ತ ಕೂಡ ವನಸ್ಗೆ 1 ಗಂಟೆ ಲೈನ್ ವನಸ್ಗೆ ಪೋನಾಗ ಆಲ್ಮೋಸ್ಟ್ ಮಾತ ಖಾಲಿ ಆದಿತ್ತು. ವನಸ್ ಬೊಕ್ಕ ಸಾರು ಇತ್ತೀನಿ ಅವು ಉಂಡುದು ಬೊಕ್ಕ ಎಂಗಲ್ ಸೀದಾ ಬಸ್ ಕೊಲ್ಲರ ಬತ್ತ ದಾಯಪನ್ನಾಗ ನೆಕ್ಸ್ಟ್ ಎಂಕ್ಲೆಗ್ ಪೋಯಿರ್ತೀನಿ ಮುರುಡೇಶ್ವರಗೆ ಎತ್ತನಾಗ 4 ಗಂಟೆ ಆತಂಡು ಉಲಾಯ್ಪೋದು ಕೈ ಮುಗಿದು ಅಲ್ಪ ಕೈಲಾಸ ಗುಹೆ ಇತ್ತಂಡು ಅಡೆ ಮಾತ ಪೋದು ಸೀದಾ ಬತ್ತ ಶಾಪಿಂಗ್ ಮನ್ಪರ ಬತ್ತದು ಅಕ್ಕನಕಲ್ ಬ್ಯಾಗ್ ಬೊಕ್ಕೆ ಅವು ಕೆಲವು ಮಾತದ ಎತ್ತೇರು ಯಾನೇನು ಮೆಗ್ದಿಗೆ ಬೊಕ್ಕ ಮೆಗ್ಗೆಗ್ ಒಂಜಿ ಬ್ರೇಸ್ಲೈಟ್ ಬೊಕ್ಕ ಒಂಜಿ ವಾಚ್ ತಿತ್ತ ಆ ಥರ ಸವಿತಕ್ಕ ಕೂಡ ಒಂಜಿ ಬ್ಯಾಗ್ ದೆಪ್ಪರೆ ಪ್ಲ್ಯಾನ್ ಮಂತಿನ ಮಾತ್ರ ಅರ್ಧ ಎತ್ತೇರ್ಲ. ಇವಾಗ ಹೆಂಗೆ ತಿಂದ್ರೆ ಬತ್ತ ಮುಲ್ಪ ಗೋಬಿ ಮಂಚೂರಿ ಚಿಕನ್ ಫ್ರೈಡ್ ರೈಸ್ ಚಿಕನ್ ನೂಡಲ್ಸ್ ಕಬಾಬ್ ತಿಂದದು ಪರ್ದು ಪೂರ ಬಸ್ಸಿಗೆ ಪಿದ್ದಾಡ್ರನಾಗ ಮುರುಡೇಶ್ವರದ ಲೈಟ್ಸ್ ಆನ್ ಮಂತೇರು ಮಸ್ತ್ ಶೋಕ್ ತೋದಿಂದಿತ್ತಂಡು ಐತ ಚೂರು ವೀಡಿಯೋ ಕ್ಲಿಪ್ಪಿಂಗ್ಸ್ ತೆತ್ತ ಎಂಗ್ಲ ಬಸ್ತ ಪಿದಯೇ ಮುಲ್ಪ ಒಂಜಿ ಇಂಚ ಲೈಟಿಂಗ್ನ ಮಾತ ಮಾರಿ ಇರ್ದಿತ್ತೇರು ಅವು ಮಾತ ಅದು ಬಸ್ಸು ಕೊಲ್ನಾಗ ಅಫ್ಕೋರ್ಸ್ ಡಾನ್ಸ್ ಡಾನ್ಸ್ ಪೂರ ಅದು ಇಲ್ಲಾಗೈತೆ ಸಾಧಾರಣ 12 ಗಂಟೆ ಆತಂಡು. ಸೊ ಇನಿಕ್ಕಿತೆ ಯಾವ ಎಲ್ಲ ತಿಕ್ಕುವ ಹ್ಯಾಂಟಲ್ ದನ್ ಟಾಟಾ ಬಾಯ್.